ಎನ್ನ ಗುರ್ತಾಂಡತ್ತೆ ಯಾನು ಭಾನುಮತಿ ಭಾನುಮತಿ ಶೆಟ್ಟೀಸ್ ಕಿಚನ್ ಹಿಡ್ದು ಬಾನುನ ಅಟಿಲು ಪತ್ತೊಂದು ಬೈದೆ. ಇನಿ ಪೀರದ ಕಜ್ಪು ಮಲ್ಪುಗ ಮಸ್ತ್ ಬಗ್ಗೆ ಮಲ್ಪರೆ ಉಂಡು ಆ ಪೀರಿಯಡ್. ಅಂಚೆನೆ ಪೀರದ ಉಪ್ಕರಿ ಮಲ್ಪುಗ ಪಂದ್ ಊರ್ದ ನೆನೆಪಾಣಿ ಎಂಕ್ ಉಂದು ಊರ್ದ ತೋಟದ ಪೀರ ಅತ್ತು ಮುಲ್ಪ ಜರ್ಮನಿದ ಅಂಗಡಿದ ಪೀರ. ಅಂಚೆನೆ ಬಲೆ ಅಟಿಲು ಕಲ್ಪುಲೆ ತುಳು ಪಾತಿರ್ಲೆ. ಇನಿ ನಮ್ಮ ಪೀರದ ಉಪ್ಕರಿ ಮಲ್ಪುಗ ಯಾನ್ ರಡ್ಡ್ ಪೀರೆಗೆ ತೊಂದೆ ಪಂಡ ನಿಕಲೆಗ್ ತೋಜಾಗ ಪಂದು ಉಂದು ಇಂಚಿನ ಮುಲ್ಪ ಎಂಕ್ಲೆಗ್ ಜರ್ಮನಿಡ್ ತಿಕ್ಕುನ ಪೀರೆ ಉಂದು ತುಲೆ ಎಂಚ ಉಂಡು ಪಂಡ ಉಂದೆತ ಪೀರೆದ ಉಪ್ಕರಿ ಮಲ್ಪುಗ. ಬೊಕ ಐತ ಯಾನ್ ಚೂಲಿ ದೀದೆ ರಡ್ಡ್ ಗೆತ್ತೊಂದು ಯಾನ್ ನಿಕಲೆಗ್ ತೋಜಾಗ ಚೂಲಿಗೆ ಎತ್ತುದು ಆಯ್ತಾ ಬೊಕ ಐತ ಚಟ್ನಿ ಮಲ್ಪರೆ ಆಪುಂಡು ಅವೆನ್ನ ನಾನು ತೋಜಾವೆ ಯಾನ್ ಪಂಡ ಮಲ್ತುದು ಇದು ಉಪ್ಕರಿ ಮಲ್ಪುಗ ನಮ ತುಲೆ. ಉಪ್ಕರಿಗ್ ಒಂಜಿ ಇಡೀ ನೀರುಳ್ಳಿ ಸಣ್ಣ ಕೊಚ್ಚಿ ದೀತೆ ಯಾನ್. ಬೊಕ ನಮ್ಮ ಮುಂಚಿ ಒಂಜಿ 4 ಕಾಯಿ ಮುಂಚಿ ಅವೇನು ತೊಲೆ ಉದ್ದೋಗು ಉದ್ದೋಗು ಇಂಚ ಉದ್ದಗು ರಡ್ಡ್ ಭಾಗ ಮಲ್ಪೊಡು ಎಡ್ದೊಕ ಒಂಜಿ ಭಾಗ ಅಂಚ ಪಂಡ ಅರ್ಧ ಕಟ್ ತುಂಡು ಮಲ್ಪೊಡು. ಬೊಕ ಒಂಜಿ ಎಲ್ಯ ತುಂಡು ಒಂದು ಶುಂಠಿ ತೊಂದೆ ಪೂರ ಬೊಕ ಬೇಯಿನಾಗ ಪಾಡೊಲಿ. ಒಂದು ಖಾರ ನಿಕ್ಲೆಗ್ ಎಂಚ ಬೋಡು ಅಂಚ ಮಸಾಲೆಗ್ ಬೊಕ ಐಕ್ ಅವು ಬೋಡು ತಿನ್ನ ಮರತೆ ಬುಡ್ಕತ. ಸೊ ತಾರೆದ ಪೂ ತಾರೆದ ಪೂ ಒಂಜಿ 150 ಗ್ರಾಮ್ ಮುಲ್ಪ ತಿಕ್ಕುಂಡತ್ತ ತಾರೆದ ಪೂ ಅವೇ ತುಳ ಒಂದು ಉಪ್ಪು ಒಂಜಿ ಅರ್ಧ ಚಮಚ ಯಾವ ಉಪ್ಪು ಬೊಕ ತುಲೆ ಯಾನಿತ್ತೆ ಒಂದು ಬೊಕ ನೆಸಲೆಗ್ ನೆಸಲೆಗ್ ಉದ್ದುದ ಬೇಳೆ ಒಂಜಿ ಅರ್ಧ ಚಮಚ ಒಂಜಿ ಕಾಲು ಚಮಚ ಸಾಸಿವೆ ಬೊಕ್ಕ ಒಂದು ನಮ್ಮ ಬೇವು ಸೊಪ್ಪು ಬೊಕ್ಕ ಒಂಜಿ ಉದ್ದದ ಮುಂಚಿ ಬೊಕ್ಕ ತುಂಡು ಮಲ್ತು ಪಾಡ್ಕ ತೂಲೆ ಒಂದು ಬೇಗ ಬೇಗ ಆಪುಂಡು. ಪಂಡ ಎಂಕುಲು ದುಂಬು ಬುತ್ತಿ ಮತ್ತ ಉಪ್ಪುನತ್ತೆ ಶಾಲೆಗ್ ಶಾಲೆಗ್ ಪಾಪ ಅಮ್ಮ ಬೇಗ ಬೇಗ ಕಾಂಡೆ ಕಾಂಡೆ ಒಂಜಿ ಉಪ್ಕರಿ ಮಲ್ತುದು ಜಬ್ಬಿಗ್ ಒಂಚೂರು ನುಪ್ಪು ಬೊಕ ಒಂಚೂರು ಉಪ್ಪಡು ಕೊರ್ಪುನಿ. ಕೊರ್ನಾಗ ಈ ಎಂಕುಲು ಒಂಜಿ ಇಲ್ಲಾಡ್ದು ಏತು 9 ಜನ ಪೋವೊಂದಿತ್ತ ಒಂಜಿ ಇಲ್ಲಾಡ್ದು ಮಾತೆಲ್ಲ ಎನ್ನ ಮಲ್ಲಮ್ಮನ ಜೋಕುಲು ಬೊಕ್ಕ ಅಜ್ಜೆರ್ನ ಜೋಕುಲು ಬೊಕ್ಕ ಮಾಮನ ಜೋಕುಲು ಅಂಚ ಮಾತೆರ್ಲ ಎಂಕುಲು ಒಂಜಿ 9 ಜನ ಐಟ್ ಎಲ್ಯ ಯಾನ್ ಕೆಲಸ ಯಾನ್ ತಡ ತಯಾರಾಪುನಿ ಅಂಚ ಎನನ್ ಕಾಪುನು ಮಾತೆರ್ಲ ಬಾಣೋ ಬಲ ಅದೇ ಬಾಣೋ ಬಲ ಪಂದ್ ಅಂಚ ಪಂಡ ಅವು ನೆನೆಪು. ಆದಾಗ ಅಮ್ಮ ಎಂಕಲೆಗ್ ಪಂಡ ಇಂಚಿನ ಪೂರ ಉಪ್ಕರಿ ಒಂಜೆತ ರತ್ತಣದ ಉಪ್ಕರಿ ಅಂಚ ಬೇಗ ಬೇಗ ಆಪುಂಡತ ಅವೇನು ಕಾಣೆ ಕಾಣೆ ಮಲ್ತುದು ಕೊರ್ಪುನಿ. ಅವು ಐತ ರುಚಿ ಉಂಡತ ಅವು ನನ್ನಲ ಉಂಡು. ಬೊಕ ಎಂಕುಲು ರಸ್ತೆಡ್ ಪೋನಾಗ ಪೂರ ಈ ಒರಿಯ ಜನ ಬುತ್ತಿಡ್ ಎಂಚಿನ ಉಂಡು ನಿನ್ನಿಟ್ಟು ಎಂಚಿನ ಉಂಡು ನಿನ್ನೆ ಅರ್ಧ ಸಾದಿಡೆ ಖಾಲಿ ಆಪುಂಡು. ಕುಡೆತ್ತುರುಡ್ದು ಕಟೀಲು ಶಾಲೆಗೆ ಪೋನಾಗ ಏತ ದೂರ ಇಜ್ಜಿ ಅಂದ್ ಅವೇ ಅವೇ ನೆನಪು ಉಂಡು ಅಂದ್ ಅವೇ ಮೋಕೆಲ ಉಂಡು ಇತ್ತೆಲ್ಲ ಉಂಡು. ಎಂಕಲ್ನ ಅಜ್ಜೆರ್ನ ಜೋಕ್ಲೆಗ್ ಮಲ್ಲಮ್ಮನ ಜೋಕ್ಲೆಗ್ ಮಾಮನ ಜೋಕ್ಲೆಗ್ ಎಂಕ್ ಒಂತೆ ಒಂಚೂರು ಯಾನ್ ಒರ್ತಿ ಅಂಚಾದ್ ಎಂಕ್ ಮಸ್ತ್ ಒಂಜಿ ಆಶೆ ಮಸ್ತ್ ಜನಕುಲ್ಡ ಪೂರ ಅಂಚ ಇತ್ತೆ ಇತ್ತೆ ಯಾನ್ ಉಂದು ಮರತ್ ಬೋಡಿರ ಇತ್ತೆ ಪೀರೆಗ್ ಯಾನ್ ಒಂಜಿ ಅವೇ 2 ಚಮಚ ತಾರೆದ ಎಣ್ಣೆ ಗೆತ್ತೊಂದೆ ಯಾನ್ ಇಂಜಿ ಬೇತೆ ಕಡೆಗೆ ಬೈದೆ ಒಂಚೂರು ನೆನ್ ಬೆಚ್ಚ ಮಲ್ಪುಗ ಐಕ್ ಎಣ್ಣೆ ಬೆಚ್ಚ ಆನಾಗ ಒಂದು ಪೂರ ಈ ನೆಸಲೆ ಪೂರ ಪಾಡ್ಗ. ಇತ್ತೆ ಯಾನ್ ಒಂದು ಪೀರೆ ಐತ ಒಂದು ಸಿಪ್ಪೆ ದೆತ್ತುದು ಅವೇ ಒಂದು ಪೂರ ಸಿಪ್ಪೆ ಐತ ಬೊಕ ಚಟ್ನಿ ಮಲ್ಪುಗ. ಪೀರೆದ ಚಟ್ನಿ ಬಾರಿ ಲಾಯ್ಕ್ ಆಪುಂಡು. ಪೀರೆದ ರಡ್ಡ್ ರಡ್ಡ್ ಪೀರೆದಲ ಚೂಲಿಗೆ ಎತ್ತುದು ಅವೇನು ಅವೇ ಚೂಲಿದ ಚಟ್ನಿ ಬೊಕ್ಕ ಮಲ್ಪುಗ. ಇತ್ತೆ ಅವೇನೆ ತೂಕ ನಮ್ಮ ಎಂಚಿನ ಮಲ್ಪುನು ಪಂಡದ ಅವೇನು ಇತ್ತೆ ಸಣ್ಣ ಸಣ್ಣ ಒಂದು ಕೊಚ್ಚೋಡು ಪಂಡ ಪೀರೆ ಉಂಡತ ಮಸ್ತ್ ಸಣ್ಣ ಕೊಚ್ಚುಂಡು. ಮಾತ ತರಕಾರಿ ಎಲ್ಲ ಒಂಜೊಂಜಿ ನಮೂನೆಡ್ ಕೊಚ್ಚುವೆರತ ಅಂಚನೆ ಪೀರೆ ಮಸ್ತ್ ಸಣ್ಣ ಕೊಚ್ಚುನು ಪಂಡ ಇತ್ತೆ ನಮ ತಲ್ಲಿಗ್ ಮಲ್ಪುವತ ಪಚ್ಚೊಡಿಗ್ ಅಂಚನೆ ನಿಕಲೆಗ್ ಗೊತ್ತುಂಡತ್ತ ಮಲ್ಲ ಮಲ್ಲಕಲೆಗ್ ಪೂರ ಗೊತ್ತುಂಡು ಜವನೆರೆ ನಿಕ್ಲು ಕಲ್ಪುಲೆ ಉಂದು ಪೂರ ಯಾನ್ ನಿಕಲೆಗ್ ಪನ್ಪುನಿ ಮಲ್ಲಕಲೆಗ್ ಅತ್ತ್ ಮಲ್ಲಕಲೆಗ್ ಗೊತ್ತುಂಡು ನಕಲೆಗ್ ಗೊತ್ತುಪ್ಪಡ್ ಆಂಡ ಗೊತ್ತಂದಿನಕಲೆಗ್ ಮಲ್ಪುಲೆ ಕಲ್ಪುಲೆ. ಹೌದು. ಉಂದಿತ್ತೆ ಸಣ್ಣ ಕುಚ್ಚಿ ಅತ್ ಪನ್ಪಿನಿ ಯಾನ್ ದುಂಬು ಪೂರ ಎಂಕ್ ಉಂದು ಪೂರ ಓಲು ಯಾನ್ ಬನ್ನ ಇಡೆ ಬನ್ನಟ್ಟಲ ಅಟಿಲ್ ಒಂತೆ ಕಡಿಮೆ ಮಲ್ದಿನಿ. ಎನ್ನ ಅಮ್ಮ ಬುಡೊಂದು ಬುಡೊಂದೇ ಇತ್ತಿಜೆರ್. ಎನ್ನ ಫ್ರೆಂಡ್ ಇತ್ತೆಲ ಪನ್ಪೋಲು ಈ ಈ ಓಲ್ದೆ ಅಟಿಲ್ ಕಲ್ದಿನಿ ಪನೊಂದು. ಅವ್ವೆ ತೂವೊಂದಿತ್ತೆ ಯಾನ್. ಅಂಚ ಅಂಚ ದಾಲ ಇಜ್ಜಿ. ಎನ್ನ ದೊಡ್ಡನಕುಲು ಮಾತ ಪನ್ಪತೆ ಯಾನ್ ದಾಲ ದೊಡ್ಡ ಅಮ್ಮ ಚಿಕ್ಕಮ್ಮನಕುಲು ಮಲ್ಲಮ್ಮನಕುಲು ಮಾಮಿನಕುಲು ಪೂರ ಮಸ್ತ್ ಅಕುಲು ಹುಷಾರ್. ಅವ್ವೆ ಜೋಕುಲೆ ನಿಕಲೆಗುಂಡತ್ತ ತೂಲ ಉಂದು ಇತ್ತೆ ಇಂಚ ಇಂಚ ದೆತ್ತೊನ್ಲೆ ಉದ್ದಗ್ ಉದ್ದಗ್ ಸುರುಟು ತುಂಡು ಮಲ್ಪುಲೆ. ಕೈ ಕೈ ಜಾಗ್ರತೆ. ಎನ್ನ ಬಿಸತಿ ಅಂತೂ ಪರ್ತೆ ಮಸ್ತ್ ಉಂಡು. ಅವ್ವೆ ತೂಲ 36 ವರ್ಷದ ಬಿಸತಿ ಉಂದುಲ ಉಂದು ಬೊಕೊಂಜಿ ಬೊಲ್ದುದ ಉಂಡು ಒಂಜಿ ಉಂದು ಉಂಡು ರಡ್ಡ್ ಬಿಸತಿ ಎನ್ನ. ಯಾನ್ ಇತ್ತೆ ಉಂದು ಎಣ್ಣೆಡ್ ಉಂದೆನ್ ಪೂರ ಉದ್ದ ಬೇಳೆ, ಸಾಸಿಮಿ ಬೊಕ್ಕ ಬೇವು ಸೊಪ್ಪು ಬೊಕ್ಕ ಒಂದು ಮುಂಚಿ ಮುಂಚಿ ತುಂಡು ಮಲ್ತ್ ಪಾಡ್ದೆ. ಅವೆನ್ ಪೂರ ನಡೆಗೆ ಕಾಯಿಪೆ ಪಂಡ ನೆಸಲೆ ಪಾಡುವೆ. ಯಾನ್ ದಾದ ಮಲ್ಪೆ ಒಂಚೂರು ಒಂದು ತಾರಾಯಿದ ಪೂ ಉಂಡತ ಉಂದೇನು ಒಂಚೂರು ಯಾನ್ ಚೂರು ಒಂದು ಪಂಡ ಐಕೆ ನೆಸಲೆಗೆ ಪಾಡುವೆ. ಪಂಡ ಮುಲ್ಪದ ಉಂಡತ ಆಂಡ ಊರ್ದೇನು ಫ್ರೆಶ್ ಪಾಡ್ಲೆ. ಅವೇನು ಒಂದು ಪಂಡ ನೆಸಲೆದೊಟ್ಟುಗು ಕೈಪೊಡು ಪಂದಿಜ್ಜಿ ಅವೇ. ಸೊ ಪಟ ಪಟ ಆವಡ್ ತುಲೆ ಯಾನ್ ಒಂಚೂರು ಒಂದು ಪಾಡಿಯೆ ಏತ ತಾರೆದ ಪೂ ಜೋಕ್ಲೆ ಪಿದಾಯಿ ಊರುಡು ಇತ್ತಿನಕ್ಲೆ ನಿಕಲೆಗ್ ಉಂದು ಪೂರ ಓಕೆ. ಒಂದು ಐಕತ್ತೆ ಯಾನ್ ಒಂದು ಪಾಡುವೆ ಪೀರೆದ ಪೀರೆ ಪಾಡುವೆ ತುಂಡು ಮಲ್ದಿನ ನನ್ನಲ ಸಣ್ಣ ಕೊಚ್ಚೊಲಿ ಯಾನೊಂಜಿ ಪಂಡ ತೂಲ ಸಣ್ಣ ಉಂದು ಉಂದು ಹೆಚ್ಚ ನೀರು ಮೈಪೊಡು ಇಜ್ಜಿ ಬೇಗ ಬೇಯಿಪುಂಡು ಉಂದು ಪೂರ. ತೂಲ ಯಾನಿತ್ತೆ ಉಂದು ಪೂರ ಪಂಡ ಒಂಚೂರು ನೀರು ಪಾಡ್ಯೆ ಯಾನ್. ಒಂಜಿ ಚೂರು ಪಂಡ ಚೂರು ಚೂರು ಪಂಡ ನೀರುಡು ಹೆಚ್ಚ ಬೇಯರೆ ಬಲ್ಲಿ ಹೆಚ್ಚ ಬೇಯರೆ ಬಲ್ಲಿ ಬೇಗ ನೀರೆಲ್ಲ ಆಪುಂಡು ಅಂಚ. ಉಂದೇನು ಉಂದೆತ ನಮ್ಮ ಬೊಳಂತೆ ಉಪ್ಪುದ ಒಟ್ಟುಗು ಇತ್ತೆ ನಮ್ಮ ಉಪ್ಕರಿ ಮಲ್ಪುಂಡು ಅತ್ತ ಉಪ್ಕರಿ ನಮ್ಮ ಒಯ್ಕ್ ನಮ್ಮ ಉಂದು ಮಲ್ಪ ಬಯ್ಯಡ್ ಗಂಜಿ ಗಂಜಿ ಇತ್ತುಂಡ ಒಂಜಿ ಚೂರು ಉಪ್ಕರಿ ಬೊಕ ಒಂಚೂರು ಉಪ್ಪಡು ಏತ್ಲಯ್ಯ ಉಂಡು. ಬೊಕ್ಕ ಮಧ್ಯಾಹ್ನ ಗಂಡ ಬೊಳಂತೆ ಉಪ್ಪುದ ಒಟ್ಟುಗು ಎಡ್ಡೆ ಆಪುಂಡು ಪಂಡ ಒಂಜಿ ಸಾರು ಇಜ್ಜಿಡ ಸಾಂಬಾರು ಇಜ್ಜಿಡ ಕೊದ್ದೆಲೆ ಇಂಚಿನೆತ್ತಲ ಇತ್ತುಂಡ ಐಟ್ ಬಾರಿ ಲಾಯ್ಕ್ ಆಪುಂಡು. ಜೋಕುಲೆ ನಿಕುಲು ಪರವರುಡು ಇತ್ತಿನಕುಲು ಇಂಚಿನ ಪೂರ ಈ ಲತ್ತಂಡದ ಉಪ್ಕರಿ ಇಂಚಿನೆ ಮಲ್ಪುಲೆ ಪಂಡ ಜುವಗ್ಲೆ ಎಡ್ಡೆ ಮಲ್ಪುಲೆ ಇಲ್ಲಡ್ ಕಲ್ಪುಲೆ. ಹಾಂ ಅಟಿಲ್ ಮಲ್ಪುಲೆ ತುಳು ಕಲ್ಪುಲೆ ಬಾನುನ ಸ್ಲೋಗನ್ ಸ್ಲೋಗನ್ ಪನ್ಪೆರತ್ತ ಇಂಚಿನ ಪನ್ಪೆರ್ ತುಳುಟು ತುಲೆ ಇದು ಮಂಚಿ ಕೆಲವರಿಗೆ ಮುಂಚಿ ಪೂರ ತಿಕ್ಕರೆ ಬಲ್ಲಿ ಜಸ್ಟ್ ಒಂಜಿ ಬೇಗ ಆಪುಂಡು ಉಂದು ನನ ಒಂಚೂರು ಯಾನ್ ಉಂದೇನು ಆ್ಯಕ್ಚುಲಿ ಎನ್ನ ಮಗನ ರೂಮು ಯಾನ್ ಅಲ್ಪ ಎನ್ನ ಹೀಟರ್ ಕಂತ್ ದೀತೀನಿ ಇನಿ ಅಲ್ಪ ಅಟಿಲ್ ಮಲ್ತೊಂದುಲ್ಲೆ. ಉಂದೆಕ್ ಬಾಯ್ ದೀಕ ಲೆಡಿಜ್ಜಿ ಇತ್ತೆ ಈಗ ಆಯೆ ಬೇತೆ ಉಪ್ಪುನು ಅಂಚ ಆಯನ ರೂಮ್ ಇತ್ತೆ ಸ್ಟೋರ್ ರೂಮ್ ಆದ್ ಪೋತುಂಡು ಎಂಕಲ್ನ. ಉಂದುಂಡತ ಏಪಲ ಕಜ್ಜಿಪ್ಪು ಮಲ್ಪುನು ನಿಕುಲು ಒಲ್ಪ ಪಂಡ ನಮ್ಮ ಇತ್ತೆ ತೂಲೆ ನಮ್ಮ ನಮ್ಮ ಇಲ್ಲಡೊಂಜಿ ಬಾಲ್ಕನಿ ಇತ್ತಿನ ಬಾಲ್ಕನಿ ಎಲ್ಲ ಸಂಗತಿಲು ಮುಲ್ಪ ಮಲ್ಪೊಲಿ ಕಾಯಿ ಮುಂಚಿ ಮಲ್ಪೊಲಿ ಉಂದು ಕೊತ್ತಂಬರಿ ಸೊಪ್ಪು ಮಲ್ಪೊಲಿ ಪುದೀನ ಮಲ್ಪೊಲಿ ಪಂಡ ನಮಕ್ ಬೋಡುತ್ತಿನ ಕೆಲವು ಸಂಗತಿಲು ಉಂಡತ ನಮ್ಮ ಪರಿಸರಡ್ ಇತ್ತುಂಡ ನಮಕ್ ಗೊತ್ತಾಪುಂಡು ಅವು ಒಲ್ಪ ಒಲ್ಪ ಬರ್ಪುಂಡು ಪಂಡು ಬೊಕ್ಕ ಉಂದು ಇತ್ತೆ ನಮಕ್ ಒಂಜಿ ಪಿದಾಯ್ದ ಬಿತ್ತಲುಡು ಜಾಗೆ ಉಂಡು ಪಂಡ ಕಾಯಿ ಕಜ್ಜಿಪ್ಪು ಮಲ್ಪೊಲಿ. ಅವು ಅವು ಐತಾತ್ ಸುಖ ಓಲ ಯಾನಿತ್ತೆ ಉಂದು ಪನ್ಪಿನತ್ತು ಎನ್ನ ಅಮ್ಮ ಮಸ್ತ್ ಅರೆಗ್ ಬಾರಿ ಒಂಜಿ ಮರ್ಲ್ ಈ ಕಾಯಿ ಕಜಿಪು ಮಲ್ಪುನ ಪಂಡಿತ್ತು ಅಂಚನೆ ಯಾನೆನ್ನುನು ಅದಾಗ ಪೂರ ಇತ್ತೆ ಇತ್ತೆ ಪೂರ ಅತ್ತ ಪೇಂಟೆಗ್ ಪೂರ ಎಂಚಿನ ಉಂದು ಪೂರ ನಾನು ಬಾಯಿ ದೀಪುಜಿ ಅವು ಇಂಚನೆ ಉಂದಾವಡು. ಇತ್ತೆ ನಮಕ್ ಪಕ್ಕ ಎಂಚಿನಲ ಬೋಡಾಪುಂಡು ಅದಾಗ ಪಕ್ಕ ಪಕ್ಕ ಪೋದು ಪೀರೆ ಪೀರೆ ತುಂಡು ಮಲ್ತ್ ಕನ್ಕ ಟೊಮ್ಯಾಟೊ ತೆತ್ತು ಕನ್ಕ ಅಂಚಪ್ಪೊಡು ಬದನೆ ಬಸಳೆ ಇರೆಲ್ಲ ಮಟ್ಟುಗು ಒಂಜಿ ಎಂಚಿನಲ ಮಲ್ಪುಲೆ ನಿಕುಲು ಅವೇ ಯಾನ್ ಏರ್ಲತ್ತು ನಿಕಲೆ ಪನ್ಪಿನಾಲ್ ಆಂಡಲ ಯಾನ್ ಪನ್ಪುನಿ ಯಾನ್ ಇತ್ತೆ ಅಟಿಲ್ ಪನ್ಪೆತ್ತ ನಿಕಲೆಗ್ ಕೇನುಡೆ ಆಪುಂಡು ಯಾನ್ ಎಂಚಿನ ಪಂಡಲ ಯಾನ್ ಒಂಚೂರು ತೂವೊಡ ಉಪ್ಪು. ಓ ತಿದ್ದಿನ ಮಗಲ್ ಪನ್ಪುಲು ಬಾನಕ ಇಂಚಿನಿ ದತ್ತ ಕೈಟ್ ತಿನ್ಪಿನ ಬಂದು. ಬಾಯ್ ಒಂದುಳ್ಳದ ಎಂಕಲೆ ತಿಕ್ಕುಜಿ ಮೂಲು ಪೀರೆ ಸತ್ಯ ಬಂದು ಪೀರೆ ತಿಕ್ಕುಜಿಡು ಉಂಡತ ನೇ ಪಲಾಶ ಆಪುಂಡು ಎಂಕ್ ಕನ್ಲೆ ಪಂದು ಮರಣಿ ಪೋತಿನಾರು ಪತ್ತೊಂಬೈದೇರು ಮೇರು ಪೀರೆ ಬೊಕ್ಕ ತೌತೆ ಕಂದೇರು ಬೊಕ್ಕ ಇಂಚಿನ ಕಂದೇರು ಬೇತೆ ಮಾತೆ ಇತ್ತುಂಡಿಗೆ ಬೊಕ್ಕ ಯಾನ್ ಮಲ್ತ್ ದಕ್ಕು ಆತ ಅಂಚ ಬೊರ್ಚಿಕೊಂಡೇರು ಸರಿಲಾವು ಸೊ ತೊಲೆ ಆಂಡ್ ಪೀರೆದ ಉಪ್ಪು ಕರಿ ಆಂಡ್ ಜಟ್ ಪಟ್ ಇತ್ತೇತ್ ಪೊರ್ತಾಂಡ್ ಯಾನ್ ಪಾತೆರ್ನ ಹೆಚ್ಚ ಐಡ್ದ್ ಐಡ್ದ್ ಕಡಿಮೆ ಸಮಯ ಮುಂದು ಪೀರೆದ ಉಪ್ಪು ಕರಿ ಆವರೆ ಆಂಡ್ ಅತ್ತೆ ಓಕೆ. ಒಂದು ನಿಕುಲು ಮಲ್ಪುಲೆ ತಿನ್ಲೆ ಬೊಕ್ಕ ಪನ್ಲೆ ಕಮೆಂಟ್ ಬರೆಯಲೆ ಬೊಕ್ಕ ಬೇತೆಗಲೆಗಲ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ನಿಕುಲು ಸಬ್ಸ್ಕ್ರೈಬ್ ಆಯ್ ಮಲ್ಪುಜರ್ ಮಲ್ಪಂದಿನಕುಲು ಮಲ್ಪುಲೆ ಆತ ಮಲ್ಪುಲೆ ಎಂಕ್ ಖುಷಿ ಆಪುಂಡು ಯಾನ್ ಮಲ್ತಿನೆಕ್ ಒಂಜಿ ಸಾರ್ಥಕ ಪಂದ್ ಆಪುಂಡು ಯಾನ್ ಪಿದಾಯಿ ಊರುಡು ಒಂಜಿ ಬತ್ತುದು ಪಂಡ ನೇನು ಒಂಜಿ ತೋಜಾವೊಂದು ಉಲ್ಲೆ ಅತ ಎಂಕ್ ಎಂಕ್ಲ ಖುಷಿ ನಿಕಲೆಗ್ ಜೋಕುಲೆಗ್ ಅವಲ ಜವಣೆರೆಗ್ ಪಿದಾಯಿ ಪೋಪಿನಕಲೆಗ್ ಯಾನ್ ಇತ್ತೆ ಉಂದೆನ್ ಬಂದ್ ಮಲ್ಪೆ. ಉಪ್ಕರಿ ಆಂಡ್ ಪೀರೆದ ತೂಲೆ. ವೀಡಿಯೋಡು ತಿಕ್ಕುಗನಮ ಅಂಚೆನೆ ನಿಕುಲು ಮಾತೆರ್ಲ ಸೌಖ್ಯಡು ಉಪ್ಪುಲೆ ಮಾಸ್ಕ್ ಪಾಡ್ಲೆ ಸಾಮಾಜಿಕ ಅಂತರ ಕಾಪಾಡ್ಲೆ ಏರ್ ಪಂಡಿಜೆಡ್ಲ ಮಲ್ಲೇಜಿ ನಿಕುಲು ನಿಕಲ್ನ ಜಾಗ್ರತೆ ನಿಕುಲು ಮಲ್ಪುಲೆ ನಿಕಲ್ನ ಭಾನುಮತಿ ಶೆಟ್ಟಿ ಜರ್ಮನಿ ಇಡ್ದೆ ಸೊಲ್ಮೆಲು.